ನರಮಾನ್ಯ ಬದುಕಿಗೆ ತನುಕೊರ್ಪಿನಂಚಿನ ಗಿಡ ಮರಕ್ಕುಲು ಬುಲೆ ಸಲೆಕ್ಕುಲು ನಮ್ಮ ನಾಡಿಡು ಇತ್ತಂಡ ಮಾತ್ರ ನಾಡು ಒರಿಯರೆ ಸಾಧ್ಯ ಉಂಡು. ಇನಿತ್ತ ಕಾಲುಡು ಕೃಷಿ ಬದುಕು ನಾಶ ಒಂದು ಬರ್ಪಿನಂಚಿನ ಪೊರ್ತು, ಕಾಡು ಗುಡ್ಡೆಲು ಫ್ಲ್ಯಾಟುಲಾ ಒಂದು ಕಾರ್ಖಾನೆಲ ಒಂದು ಬರ್ಪಿನಂಚಿನ ಪೊರ್ತು, ಅಂಚಿತ್ತಿನ ಪೊರ್ತುಡು ನರಮಾನ್ಯನ ಆರೋಗ್ಯ ಹಾಳ ಒಂದು ದಾಯ ಬರ್ಪುಣು ಒಂದು ಕೇಂಡ ನಿಜವಾಯಿನ ಬದುಕನ್ನು ನಂಕ ಕೊರ್ತಿನಂಚಿನ ಒಂಜಿ ಕಾಲದ ಮಣ್ಣಿಡಿತ್ತಿನಂಚಿನ ಮಾತಾ ಕ್ರಿಮಿಕೀಟೋಲಾದುಪ್ಪು, ಆ ಜುವ ಜಂತುಲಾದುಪ್ಪು, ಗಿಡ ಮರಕ್ಕುಲಾದುಪ್ಪು, ಐಕುಲು ಅಜತತ್ತೊಂದು ಬರ್ಪಿನಂಚಿನ ಪೊರ್ತುಡು, ಅಕಲ್ನ ಐಕಲ್ನ ಸಂತತಿ ಸಂತಾನ ಮುತೊಂದು ಬರ್ಪಿನಂಚಿನ ಪೊರ್ತುಡು, ಕಾಡುಲು ನಾಶ ಒಂದು ಬರ್ಪಿನಂಚಿನ ಪೊರ್ತುಡು ಇನಿ ನಮ್ಮ ಆರೋಗ್ಯಗೂ ಕುಂದೇಲು ಬರೋದುಂಡು. ಐಕು ಬೋಡಾದ ನಮ್ಮ ಕಾಡನ್ನು ಒರಿಪೊಡು, ನಾಡನ್ನು ಬುಲೆಪಾವುಡು, ಕಾಡು ಬುಲೆಪಾವುಡು, ನಾಡನ್ನು ಒರಿಪೊಡು. ಭಾರಿ ಒಂಜಿ ಅಗತ್ಯವಾಯಿನಂಚಿನ ವಿಷಯ. ಅಂಡ ಏತು ಆಪುಂಡು ಏತು ಸಾಧ್ಯ ಉಂಡು ಅವು ಬೊಕ್ಕದ ವಿಷಯ. ದಾಯೆಂದು ಪನ್ನಗ ಊರು ಪೂರ ಪೊತಿ ಬೊಕ್ಕ ನಮ್ಮ ಎಚ್ಚರಿಕೆ ಆಪಿನಂಚಿನ ಸ್ಥಿತಿ ಟೀನಿ ನಮವುಲ್ಲ. ಆಂಡಲ ಆ ನಮ್ಮ ಏತು ಸಾಧ್ಯ ಉಂಡು ನಮ್ಮ ಸುತ್ತಮುತ್ತ ಏತು ಮಲ್ಪೋಲಿ ಅವೇನು ನಮ್ಮ ಮಲ್ಪುನ ಬೇಲೇನು ಮಲ್ಪುಗ ಪನ್ಪಿನ ಪಾತೆರನ್ನು ಪಂಡೊಂದು ಇತ್ತೆ doctor Y N ಶೆಟ್ರು ಇನಿತ್ತ ವಿಷಯದ ಬಗ್ಗೆಡ್ ಆರು ಸುರುತ್ತ ಪಾತೆರನ್ನು ಸುರು ಮಲ್ಪುವೇರು. ನಮ್ಮ ಬಡವು ಉಸುಲು ಮರದು ಉಮೇನು ಕೊರ್ಪುನವು ಕಾಡು ನಮ್ಮ ಅವೇನು ಮದತ್ತದು ಬಿಡ್ತಾ ಕಾಡು ಬಂದಾಗ ಮರ ಮಟ್ಟಲು ನಮ್ಮ ನುಪ್ಪು ಬರ್ಪಿನವು ಕೈ ಹಿಡ್ದು ಅಥವಾ ಬೇತೆ ಧನಧಾನ್ಯಲು ಇದಕ್ಕೆ ಪೂರ ಆಹಾರ ಅಂದು ಅವೇನು ಪಣ್ಪೇರ ಅವು ಮಾತ್ರ ಪ್ರಕೃತಿ ಮೂಲೊಡ್ದೆ ಬರ್ಪುನು. ಅಂಚಿನ ಪ್ರಕೃತಿನ ಎನಿಕೋಡೆ ಒರಿತಿದ್ದಾಂಡ ಪ್ರಾಯಶಃ ನಮ್ಮ ಒಂಜಿ ಕಾಲಗಟ್ಟೋಡು ನುಪ್ಪು ನಟ್ಟೋಡವು ಆರೋಗ್ಯ ಹಾಳಾವು, ಇದು ಪಡ್ಲೆಕ್ಕನೆ ಆರೋಗ್ಯ ಹಾಳಾವು. ನಂಗೆ ಅವು ಮಾತ ಒಲ್ಪೊಡ್ದು ಬರೊಂದಿತ್ತಂಡು ಪನ್ಪುನ ಗೇನನೆ ಪೋತು. ಇತ್ತೆ ಕಾಡು ಬುಲೆಪಾವಡು ನಾಡು ಒರಿಪೊಡು ಅನ್ಪುನ ಒಂಜಿ ವಿಚಾರನು ದುಮ್ಮದಿಂದ ಮರಣೊಂಜಿ ನಾಗರ ಪಂಚಮಿದ ಮನದಾನಿ ನಾನು ಪೇಪರ್ ತೂಯೆ. ಒಂಜಾತ್ ಪಟ ಹೋಯ್ತಾ ನಾಗರ ಪಂಚಮಿದ ಪಟ ಬಾರಿ ಬೇಜಾರ ಬೇಜಾರು ದಾಲಜ್ಜಿ ನಾಗ ದಯ ಪೂಜೆ ಮಲ್ಪರಿಂದ ಬೇಜಾರತ್ತು. ಆಂಡ ಇತ್ತಿನ ಪ್ರಕೃತಿದ ಕಾಡನ್ನು ಕಡ್ತದು ನಾಗನ ಕಟ್ಟೆ ಕಟ್ಟದು ಪ್ರಾಯಶಃ ನಮ್ಮ ಕಾಡು ಬುಲೆಪನ ಅಲ್ಪೊಡ್ದು ಶುರು ಆವಡು. ಕಲ್ಲುದ ರಾಶಿ ರಾಶಿದ ಫೋಟೋ ಅಂದ ನಾಗ ಗ್ರನೈಟ್ದ ಎಂಗೆ ಎಪಲ ಪಂಡ ಕೆಲವರೆ ಗರ್ವ ಗ್ರನೈಟ್ದ ಗೋರಿ ಕಟ್ಟದು ಕಟ್ಟೆಡ್ ಗುಡ್ಡುದು ಮಲ್ಪುನಂಚಿನ ಪೂಜೆ ಅವೇನು ನಾಗ ಬನ ಅಂದ್ ನಲ್ಲ ಪನೊಂದುಲ್ಲೆರ ಆ ನಾಗ ಬನಕ್ಕುಲು ಪೋತುನು. ಇತ್ತೆ ಮರ ಕಾಡು ಬುಲೆಪಾವಡುಂದಾಂಡ ಇತ್ತೆ ಒಂಜಿ 5 ಸೆನ್ಸ್ ಹಿಡ್ದು ಬತ್ತಿನ 5 ಎಕರೆ ಮುಟ್ಟದ ಮಲ್ಲ ಮಲ್ಲ ನಾಗ ಬನಕ್ಕುಲು ಇತ್ತೆ ಪೂರ ಪೋಡು ಅವು ಒಂಜಿ ಕಡೆ ಇತ್ತಿನ. ಇತ್ತೆ ಕಾಯಿರಘಟ್ಟ ಏನು ವೆಸ್ಟರ್ನ್ ಘಾಟ್ಸ್ ಅಂತ ಪಣ್ಪೇರ ಅವು ನಮ್ಮ ಮಂಡ್ಯದ ತರೆ ತಾಳ್ಲೆಕ್ಕನೆ ಮಾತ ತೆಲುಪಾತು ಮರಕ್ಲೆಲ್ಲ ಲಕ್ಕದು ಕೆಲವರು ಕೊನತ್ತೇರು ಪೂರ ಕಾಸು ಮಲ್ತೇರು. ಅವೇನು ಮಾತ ಪ್ರಾಣಿಲು ಮಾತ ಕಟ್ಟ ಬುಡ್ದು ಊರು ಜತ್ತ ಇನಿ ಮುಲ್ತ ಕೃಷಿಕ್ಕೆಲ್ಲ ಮಸ್ತ್ ತೊಂದರೆ ಅವನು. ಅಪಗಂಡ ಅವನೇನು ಪಿರ ಕೊನಪಿನ ಇಂಚ ಕಾಡನ್ನು ಎಂಚ ಬುಲೆಪಾವಡು ಪನ್ಪ ವಿಚಾರಡು ನಮ್ಮೊಟ್ಟಿಗೆ ಇತ್ತಿನ ಉದಯ್ ಕುಮಾರ್ ಶೆಟ್ರು ಪಿಲಿಕುಲಟ್ಟು ಒಂಜಿ ಕಾಡನೆ ಮಲ್ದೇರ ಒಂಜಿ ಕಾಡುದವರು ಕಾಯಿರುಘಟ್ಟದ ಒಂಜಿ ಕಾಡುದ ಮಾತರ ಮುಂದೆ ಮರಕ್ಲೇನು ಮಾತ ನಡೆದು ಅಲ್ಪ ನಡೆದು ಇನಿ ನಮ್ಮ ಆ ಕಾಡನ್ನು ಎಂಚ ಬುಲೆಪಾವಡು ಎಂಚ ನಮ್ಮ ಉಸುಲು ಒರಿಪೊಡು ಎಂಚ ಬಡವು ಕರಿಪೊಡು ಪನ್ಪುನ ವಿಚಾರಡು ಪ್ರಾಯಶಃ ಆರು ಹೆಚ್ಚಿನ ದಾದನ ಒಂಜಿ ಆನಿದ ಕಾಲದ ನಮ್ಮ ರಾಜಕೀಯ ವ್ಯವಸ್ಥೆ ನಂಕ್ ಆ ಪಿಲಿಕುಲಟ್ಟು ಆತ್ ಜಾಗನ ಕೊರ್ತುನು ಮಲ್ಲ ಒಂಜಿ ಚಾನ್ಸ್ ಮಲ್ಲ ಒಂಜಿ ಆಸ್ತಿ ಅವು ನಂಕ್ ಆತ್ ಇಜಿಂದಾಂಡ ಇನಿ ಆ ಪಿಲಿಕುಳತ್ತ ಕಾಡತ್ತಿನಂಚಿನ ಪಿಲಿಕುಳತ್ತ ಜಾಗುಲು ಇನಿ ಮಲಮಲ್ಲ ಫ್ಲ್ಯಾಟುಲಾದ ಅಲ್ಪ ಇನಿ ಪೇಂಟೇನೆ ಆತು. ಆಂಡ ಇನಿ ಉದಯ್ ಕುಮಾರ್ ಶೆಟ್ಟರ್ನಂಚಿನ ಆ ನಿಸರ್ಗ ಪ್ರೇಮಿಲು ಅಲ್ಪ ಐತ ಜವಾಬ್ದಾರಿನ ದೆತೊಂದು ಈ ಔಷಧೀಯ ವನನು ಎಂಚ ಬುಲೆಪಾವನು ಕಾಡಿನ ಎಂಚ ಬುಲೆಪಾವುನು ಆ ಉಂದೆತ್ತ ಕಾಯರಿಘಟ್ಟದ ಆ ರೂಪನು ಇಡೆಗೆ ಎಂಚ ಕನವಲಿ ಅವು ಎಂಚ ಇತ್ತಂಡು ಪನ್ಪಿನೇನು ಆ ಮೂಲೊಂಜಿ ಪ್ರತ್ಯಕ್ಷವಾದ ತೊಜಪಾವುನಂಚಿನ ಮಲ್ಲ ಬೇಲೇನು ಮಲ್ತೊಂದುಪ್ಪುನಂಚಿನ ಉದಯ ಕುಮಾರ್ ಶೆಟ್ರಿ ನಮ್ಮೊಟ್ಟುಗುಲ್ಲೇರು ಅರೇನು ನಮ್ಮ ಟಿವಿದ ಪರವಾದ ಮೋಕೆಡೆ ಎದುಕೊನೊಂದು ಆ ಒಂಜಿ ಉನೆತ್ತ ಪಿಲಿಕುಲ ನಿಸರ್ಗಧಾಮದ ಬೊಕ್ಕ ಈರ್ನ ಜವಾಬ್ದಾರಿದ ಈರ್ನ ಒಂಜಿ ದೂರ ದೃಷ್ಟಿದ ಆ ಒಂಜಿ ಸಂಗತಿಲೇನು ಮುಲ್ಪ ಇರು ಪಟ ನೋಡು. ನಮಸ್ಕಾರ. ಲೆಪ್ಪು ಕೊರ್ಲೆ ಪಟ್ಟಾಂಗ ಪಾಡ್ಲೆ MRPL ONGC ಪಟ್ಟಾಂಗ ಕಾಡು ಬುಲೆಪಾದ ನಾಡು ಒರಿಪುಲೆ. ಒಂದು ಬಾರಿ ಒಂಜಿ ಒಂಜಿ ಸಂಕೀರ್ಣ ಒಂಜಿ ವಸ್ತು ಇದು ಪಾತೆರ್ನ ಬಾರಿ ಬಂಗಂಡು ಒಂದು ನಾವು ದಯಬಂಡ ನಾವು ಬಾರಿ ದುಂಬು ಬೈದ ದುಂಬು ಬೈದ ಬಂಡ ಬಾರಿ ಅಭಿವೃದ್ಧಿ ನಮ್ಮ ಒಂಜಿ ನಂಬರ್ 1 ಆತೈತೆ. ಒಂಜಿ ಒಂಜಿ ಪಾತೆರ ಉಂಡು, ಪ್ರತಿಯೊಂದು ಅಭಿವೃದ್ಧಿಯ ಹಿಂದೆ ಒಂದು ದುರಂತದ ಕತೆ ಇದೆ ಹಿಂದೆ ಅಂಚ ಆತನ ನಮಕ್ ಅವು ಗೊತ್ತಾತಜಿ ನನ್ನ ಗೊತ್ತಾವಡು ಸಾಧಾರಣ ಒಂಜಿ ಕೆಲವು ವರ್ಷ ಬೋರ್ಡ್ ನಮಕ್ ನಮ್ಮ ಈ ಒಂದು ಈ ವಿಷಯ ಪಾತೆ ನೆಡುದು ನಮ್ಮ ಒಂಜಿ ಒಂಜಿ ನಮ್ಮ ಘಟ್ಟ ಉಂಡು ಒಂಜಿ ಬಾರಿ ಮಲ್ಲ ಘಟ್ಟ ವೆಸ್ಟರ್ನ್ ಘಾಟ್ ಪಶ್ಚಿಮ ಘಟ್ಟ ಪನ್ಪೇರು ಅದಕ್ಕೆ ಸಹ್ಯಾದ್ರಿ ಪರ್ವತ ಅಂದ್ಲ ಪನ್ಪೇರು. ಐತ ಬಗ್ಗೆ ಒಂಚೂರು ನಮ್ಮ ತೆರಿಯೋನುಗ ಪನ್ಲೆ ಪನ್ಲೆ ತಪತಿ ನದಿ ಗುಜರಾತ್ ತಪತಿ ನದಿ ನದಿ ಉಂಡು ಒಂಜಿ ಅಲ್ತಿರ್ದ ಪತಿನ ಆಜಿ ರಾಜ್ಯನ ಕ್ರಾಸ್ ಮಲ್ತದೆ ಕನ್ಯಾಕುಮಾರಿ ಎಂಡ್ ಆಪುಂಡವು ಪಂಡ ಪ್ಯಾರಲಲ್ ಟು ನಮ್ಮ ನೆಕ್ ವೈಕ್ ವೆಸ್ಟರ್ನ್ ಘಾಟ್ ನಮ್ಮ coastal Arabian sea ಉಂಡತೆ ಐಕ್ ಪ್ಯಾರಲಲ್ ಅದು ಪೋಪುಂಡ it ಅವು ಒಂಜಿ ಕೋಡಿಡ್ ಅವು ಈಸ್ಟರ್ನ್ ಘಾಟ್ ಬೊಕ್ಕ ವೆಸ್ಟರ್ನ್ ಘಾಟ್ ಒಂಜಿ ಕೋಡಿಡ್ ಆನೆಮುಡಿ ಪನ್ಪಿನ ಪ್ಲೇಸ್ it ಅವು ಒಂಚೂರು ರುಂದಾಪುಂಡು ಡಿವೈಡ್ ಆಪುಂಡು ಡಿವೈಡ್ ಆಪುಜಿ ಒಂದು 1500 ಕಿಲೋಮೀಟರ್ ಉಂಡು ಒಂದೊಂದು 1500 ಕಿಲೋಮೀಟರ್ 1500 ಕಿಲೋಮೀಟರ್ ಬಂಡ ಒಂಜಿ ಎಲ್ಲೇ ಒಂದಾತ್ತವು ನಮ್ಮ ಒಂಜಿ ಭಾಗ್ಯ ಅವು ಆಕ್ಚುಲಿ. ಐತ ಮಹಿಮೆದ ಬಗ್ಗೆ ಸುಮಾರು ಜನ ಗೊತ್ತುಜ್ಜಿ ಗೊತ್ತುಪ್ಪು ಆಂಡಲ ಒಂಜಿ ನಮ್ಮ ಒಂಜಿ ತಿರಸ್ಕಾರ ಒಂಜಿ ತೂವೊಂದುಲ್ಲ ಐತೆ ಇದ ಉಂಟಲ್ಲ ಏನಲ್ಲ ಕೊಡಿ ಆ ಪಂಪಿನಲ್ಲೇ ಕೊಡವು ಐತ ಕೈತಾಳ್ಡು ಪೂಂಡನೇ ಗೊತ್ತಾಪಿನ ನಮಕ್. ಐತ ವಿಸ್ತೀರ್ಣ ಸುಮಾರು ಒಂಜಿ 15,000 ಸ್ಕ್ವೇರ್ ಕಿಲೋಮೀಟರ್ ಐತ ವಿಸ್ತೀರ್ಣ. ಬೊಕ್ಕ ಐತ ಅಗೆಲ ಕೆಲವು ಕೋಡಿಡ್ 100 ಮೈಲ್ ಉಂಡು 100 ಕಿಲೋಮೀಟರ್ 100 ಕಿಲೋಮೀಟರ್ ಅವು thick forest evergreen forest ಪನ್ಪೆರೆ ಐಕ್ ಐಟ್ ಮಲ್ಲ ಒಂಜಿ ಶಿಖರಲ ಉಂಡು. ಫಸ್ಟ್ ಶಿಖರಲ ಉಪ್ಪುನ ಹಿಮಾಲಯ ಗೊತ್ತುಂಡದೆ ಮಸ್ತ್ ಮಲ್ಲ ಮಲ್ಲ ಎವರೆಸ್ಟ್ ಉಂಡು ಬಾಕಿದಪುರ ಉಂಡು ಕಾಂಚನಗಂಗಾಪುರ ಉಂಡು. ಸೌತ್ ಇಂಡಿಯಾಡು ಹೈಯೆಸ್ಟ್ ಮಲ್ಲ ಒಂದು ಬೆಟ್ಟ ಬಂಡ ಈ ವೆಸ್ಟರ್ನ್ ಘಾಟದ ಆನೆಮೋಡಿ ಎಂದೆ ಅವು ಕೇರಳ ಉಪ್ಪು ನಾವು ಮೂಲತ್ ನಮ್ಮ ಇಟ್ಟು ನಮ್ಮ ಕರ್ನಾಟಕ ಕೂಡ ಪಾಸ್ ಆನಾಗ ಅವ್ರು ಮುಳ್ಳಯ್ಯನಗಿರಿ ಉಂಡು ಅವು ಸಾಧಾರಣ ಹೈಯೆಸ್ಟ್ ಉಂಡು. ఒక ಬಾಕಿದ ರಿಸರ್ವ್ ಫಾರೆಸ್ಟ್ ఒక ನ್ಯಾಷನಲ್ ಪಾರ್ಕ್ ಪರ ಉಂಡತೆ ಒಂಜಿ 5 ಮುಟ್ಟ ನಮ್ಮ ಇಟ್ಟು ಉಂಡು. ನಾವು ಬಾಕಿದ ವಿಷಯ ಬುಡುಕ ನಮ್ಮ ಇತ್ತ ಪಾತೆರ್ಗತ್ತೆ ಕರ್ನಾಟಕ ಐತ ನಂಗೆ ಪ್ರಯೋಜನ ನಮ್ಮ ನಾಡಿಗೆ ಐತ ಪ್ರಯೋಜನ ದಾದ ಅಂದು ಪಾತೆರ್ಗ. ಸಾಧಾರಣ ಒಂಜಿ ಈ ಪೂ ಬಿಟ್ಪಿನ ಒಂಜಿ ಸಸ್ಯಲು 5,000 ವೆರೈಟಿ ಉಂಡು ಒಂದು ಪನ್ಪೆರ ಒಂಜಿ ಅಧ್ಯಯನದ ಪ್ರಕಾರ ಲೆಕ್ಕ ಮಲ್ಪರೆ ಬಾರಿ ಬಂಗ ಉಂಡು. ಒಂಜಿ 10 ವರ್ಷ ದುಂಬು ಗಣೇಶಯ್ಯ ಆ್ಯಂಡ್ ಟೀಮ್ ದಕುಲು ಅವ್ರೊಂದು ಸರ್ವೆ ಮಲ್ತೆರವು world the largest survey ಅವುಗೆ ಅಕಲ್ನ team ಒತ್ತುಂಡವು ಪೂನಾದಕುಲು ಸೇರಿದು ನಮ್ಮ ಪೊನ್ನಂಪೇಟೆ ದಕುಲು ಸೇರಿದು ಬೊಕ್ಕ ಪೀಚಿ ನಮ್ಮ ಕೇರಳದಕುಲು ಸೇರಿದು ಪೂರ ಒಂಜಿ ಸರ್ವೆ ಮಲ್ತಿನ ಅವಳು. ಅದ ಸಾಧಾರಣ ಒಂಜಿ 4,407 5,000 ಸ್ಪೀಶೀಸ್ ಉಂಡು ಅಂದಕುಲು ಬೈಟ್ ಪಂತೆರಕುಲು ಪಂಡ ಆಂಜಿಯೋಸ್ಪರ್ಮ್ ಪಂಡ ಹೂ ಬಿಡುವ ಸಸ್ಯಗಳು ಒಂದು ಐಟೆಲ್ಲ ಒಂಜಿ ಐಟ್ ಏತು ಒರಿದಿನಂದು ಪಂಡ್ರೆ ಆಪುಜಿ ನಮ್ಕಿತ್ತೆ ಆಕ್ಚುಲಿ. ಐಟ್ ಕೆಲವು ಎಕ್ಸ್ಟಿಂಕ್ಟ್ ಆದ ಪೋದು ಪರ್ಲೆ ಅವು ನಮ್ಗೆ ಗೊತ್ತೇ ಆಪುಜವು ಅಂಚ ರೀಡಿಸ್ಕವರ್ ಆವೊಂದುಲ ಉಂಡು. ಇತ್ತೆ ನಿಕುಲು ಆ ಒಂಜಿ ಕಲ್ಪನೆಯನ್ನು ದಿವೊಂದು ಐತ ಒಂಜಿ ಪೊರ್ಲುನು ಪತೊಂದು ಪಿಲಿಕುಳಟ್ಟು ವಾರೀತಿ ಮಲ್ತೊಂದು ಪಂಡ ಒಂಜಿ ಎಂಕ್ ಮೇನ್ ಇನ್ಸ್ಪಿರೇಷನ್ ಪಂಡ ಒಂಜಿ ಶಾರಂಗದರ ಸಂಹಿತೆ ಒಂಜಿ ಪುಸ್ತಕ ಉಂಡು. ಐತ ಶತಮ ಕಾಲಮಾನ ಹೆಂಗ್ ಗೊತ್ತುಜ್ಜವು ಡಾಕ್ಟ್ರೇ ಗೊತ್ತುಪ್ಪವು ಶಾರಂಗದರ ಮುನಿ ಬರೀತೀನಿ. ಆ ಸಂಹಿತೆಡ ಒಂಜಿ ಚಾಪ್ಟರ್ ಉಂಡು ಉಪವನ ವಿನೋದ ಉಂಡು. ಉಪವನ ವಿನೋದ ಪಂಡ pleasure with garden ನಮ್ಮ ಗಾರ್ಡನ್ ಮಲ್ತ ಎಂಚ ನಮ್ಮ ಸಂತೋಷ ಮಲ್ಪ ಸಂತೋಷ ಪಡೆಯಲು ಜೀವನ ನೋಡೋದು ಬಟ್ ಐಟ್ಲ ಬರೀತಾರೆ ಒಂಜಿ how to make a mini forest ಮಂಡ ಎಲ್ಲಿಯ ಫಾರೆಸ್ಟ್ ಎಂಚ ಮಲ್ಪುಂಡು ಆ ಕಾಲ ಉಡುತ್ತಲೆ ಆ ಕಾಲ ತಿಕ್ಕ ಫಾರೆಸ್ಟ್ ಇತ್ತುಂಡು ಆಂಡಲ್ ಹಾಕ್ಲಿ ಒಂಜಿ ಫಾರೆಸ್ಟ್ ಮಲ್ಪುನ ಬಾರಿ ಒಂಜಿ ಉಂದುತ್ತುಂಟು ಲೈಕ್ ಒಂಜಿ ಪಂತಿತ್ತಾರೆ ಐಟ್ how to make a mini forest ಪಂಡ ಸುರೂಟ ಒಂಜಿ ಗುವೆಲ್ ಮಲ್ಪೋಡ್ಗೆ ಗುವೆಲ್ ಪಂಡ ಪಾಂಡ್ ಎಲ್ಲ ಲೇಕ್ ಮಲ್ಪೋಡ್ಗೆ ಸುತ್ತ ಇಲ್ಲೆಲ್ಲ ದೈಕಲ್ ನೋಡು ಒಂಜಿ ಪರ್ಗೋಲ ಒಂಜಿ ಆರಾಮ ಒಂಜಿ ಕುಲ್ರೆ ನಮಕ್ ಒಂಜಿ ಪರ್ಗೋಲ ಮಲ್ಪೋಡು ಐಕ್ ಬಳ್ಳಿ ಬಿಡೋಡು ಬಂತೇರಿ ಬಳ್ಳಿ ಮಾದೇವಲತಾ ಉಂಡು, ಬೊಕ ಅಮೃತ ಬಳ್ಳಿ ಉಂಡು, ಬೊಕ ಕಾನಿಮಾರ್ಪ ಫ್ರಾಗ್ರೆನ್ಸ್ ಬಂಡ ಚಂದ್ರಹೂವಿನ ಬಳ್ಳಿ ಉಂಡು. ಏನು ಬುಡ್ದು ಐಟ್ ನಮ್ಮ ಕುಲ್ಲುದು ನಮ್ಮ ಆರಾಮ ಪಡೆಯವಲಿಂದ ಪಂತಾರೆ ಕುಲ್ಲು ಉಂದಲ ಏನ ಮಂಡೆ ಡೇಪಲ ತಿರ್ಗೊಂದುತ್ತುಂಡು. ಅಂಡ್ ಪುಸ್ತಕ ತಿಗದಿಜವು ಸಂಸ್ಕೃತ ಉಂಡು. ದುಮ್ಮುದ ಋಷಿ ಮುನಿಕಲ್ನ ಕಲ್ನ ಓದುತ್ತೆ, ಇಂಗ್ಲಿಷ್ ವರ್ಷನ್ ಓದುತ್ತೆ, ಒಂದು ಏಪಲ ತಿಕ್ಕಂಡು. ಬೊಕ್ಕನ್ ಸರ್ತಿ ವಯನ್ ಶೆಟ್ರು ಬರ್ತಾರೆ ನಾವು ಸೇರ್ನಾಗ ಸೇರ್ದೊಂಜಿ ಒಂಜಿ ಆರು ತಿಂಗಳು ಅಂಡೆ ಡಾಕ್ಟರ್ ಆರು ಪಂಡೇರು ನಮ್ಮ ಗಾರ್ಡನ್ ಇಡೀ ಲೋಕಡ್ ಮಾತೆರ್ಲ ಮಲ್ಪೇರು, ಲಾನ್ ಪಾಡ್ವೇರು, ಕಾರಂಜಿ ಬಿಡ್ಪೇರು, ಬಯ್ಯಾಡು ಕುಲ್ಲುವೇರು ಅವಳು ಬೊಕ್ಕ ಬಾಕಿದ ಒಂಜಿ ಪಾಚಿ ಪುರ ಆಪುಂಡು. ಈರ್ದಾಗೆ ಒಂಜಿ ವೆಸ್ಟರ್ನ್ ಘಾಟದ ಕಾನ್ಸೆಪ್ಟ್ ಮಲ್ಪರೆ ಬಲ್ಲಿ ದಾದ ಮಂಡ ಮರ ಬೂರ್ದಿನ ಮರ ಅವಳು ಎಪ್ಪೋಡು ಗೆಲ್ಲುಲು ಅಂಚಿಂಚಿ ಪಂದೊಂದು ಉಪ್ಪೋಡು ಊಲದ ಎಪ್ಪರೆ ಬಲ್ಲಿ ಬೆಜಿಕೆಲ್ಲ ಎಪ್ಪರೆ ಬಲ್ಲಿ ಖಾಲಿ ಟ್ರೈಬಲ್ ತಾದಿ ಉಂಡು ಒಂಜಿ ಆ ತಾದಿನ ಮಾತ್ರ ಕ್ಲೀನ್ ಮಲ್ತ ಮಲ್ಪೋಡು. ಅವಳು ಹೆಂಗ್ ಮನಸ್ಸಿಗೆ ಬಾರಿ ತಾಗಂಡೆ ಅಂಚನೆ ಮಸ್ತ್ ಇದನ್ನ ಪಂಡಿರ ಅವು ಸರಿ ಆಪುಜಿ ಗಾರ್ಡನ್ ಟೈಪ್ ಮಲ್ಪುಲೆ ಯಾನಿಜ್ಜಿ ನಿಕಲ್ ತೂಲೆ ಅವು ಒಂಜಿ ವೆಸ್ಟರ್ನ್ ಘಾಟದ ಪ್ರತಿರೂಪ ಮಲ್ಪುಗ ನಾವ ಬೇಗ ಆಪುಜಿ ಮುಲ್ತ ಟ್ರೈ ಮಲ್ಪುಗ ಅಂದ್ ಯಾನ್ ಏಪಾವಲು ಒಂಜಿ ರಡ್ಡ್ ಪಾಂಡ್ ಮಲ್ತೇನ. ಏತ್ ಎಕರೆ ಜಾಗಡ್ ಮಲ್ತಾರೆ? ಎಂಕ್ಲ ಒಂಜಿ 83 ಎಕರೆ ಉಂಡು. ಐಟ್ 10 ಎಕರೆ ಎನ್ನನಿಕ್ ಒಂದ್ ಮಲ್ದೇರು, 10 ಎಕರೆ medicinal plant ಐಟ್ ಮರ ನಡ್ತೇರು ದುಂಬು ಐಟ್ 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 ಇತ್ತಂಡು. ಐಕ್ ಒಂಜಿ 350 ಸ್ಪೀಶೀಸ್ ಅನ್ನು ಆಡ್ ಮಲ್ತೆ, ರಡ್ಡ್ ಪಾಂಡ್ ಮಲ್ತೆ. ಪಾಂಡ್ ಮಲ್ಪರೆ ಎಂಕ್ ಬಾರಿ ಇಂಟ್ರೆಸ್ಟ್ ಇತ್ತುಂಡು. ಮೀನುಲು ಉಂಡತೆ ಐಕ್ಲೆ ಮಲ್ಪರೆ ಐಕ್ ಡೈಲಿ ನೀರು ಬಿಡಂತೆ ಸುರುಟ್ಟು ಡೈಲಿ ನೀರು ಬಿಡಿಯೋ ಬೊಕ್ಕ ಬೊಕ್ಕ ವಾರ ಗೊರ ಬಿಡ್ಪಿನ ಅಂಚ ಅಂಡೆ ಪಂಡ ಹೊಸರು ಬರುವಂತ ಏನು ಕೊಂಚ ಆಸೆ ಐಟ್ ಊರ್ದ ಮೀನು ಪುರ ಪಾಡಿ ನಂಚ. ಊರ್ದ ಮೀನು ಮೊರಂಟೆ, ಕಲ್ಮೊರಂಟೆ, ಕಿಜನ್ ಬೊಕ್ಕ ನಮ್ಮ ಮುಗುಡು ಒಂಜಿ ಪಾಡ್ದಜಿ ಅವು ಅಟ್ಯಾಕ್ ಮಲ್ಪುಂಡು ಬಾಕ್ ಫಿಶ್ ಮುಡೆಂಜಿ ಕೊಡ್ಯಾಂತರು ಒಂದು ಗೊತ್ತುಪ್ಪು ಅವು ತಿನ್ಪುಜೆರು ಅವು ಬಾರಿ ಮೆಡಿಸಿನಲ್ ಒಂದು ಪನ್ಪೆರು ಅವು ಆ ಕೊಡ್ಯಂತರು ಆದಿವಾಸಿಲೇನ ಮಲ್ಪೇರು ಬಂದಾಗ ಆಯ್ತು ಮಂಡೆಡ್ ಒಂಜಿ ಬಂಗಾರದ ಲೆಕ್ಕ ಬೊಟ್ಟ ಉಂಟು. ಅವೇನು ಒಂಜಿ ಸೆರ ನೀರ್ನ ಐಟ್ ಒಂಜಿ ಕೊಡ್ಯಂತರುನು ಒಂಜಿ ಪೊಡಂಜೋ ತಿಂದೊಲ್ನಾಡ ಅವು ಕಾಂಟ್ರಸೆಪ್ಟಿವ್ ಅಲ್ಲಿಗೆ 2 ವರ್ಷ ಜೋಕ್ಲ. ಈ ಟ್ರೈಬಲ್ಸ್ ಪೂರ ಅಕಲಗೆ ತುಲೆ ಬೇರೆ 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 ಜೋಕ್ಲಿಜ್ಜ ಒಂಜಿ 2 ವರ್ಷ 3 ವರ್ಷದ ಅಕಲಿಗೆ ಒಂಜಿ ಕಾಂಟ್ರಸೆಪ್ಟಿವ್ ಆದ ಅವೇನು ಒಂದ್ ಮಲ್ಪನಂಚಿನ ಈ ಕೊಡ್ಡೆ ಅಂತಾರೆ ಅವೇನು ಇಡೀ ಜೀವನೇ ಒಂಜಿ ಸರ ನೀರು ದೊರಲ ದಿಂಗ ದುಡ್ಡು ಅಂಚಿನ ಮಸ್ತ್ ಮರದ ಉಂಟು ಮರದ. Hello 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 ಹಾ ಹಾ ಜೂಲಿಯಾನ ಬಲ್ಲೆ. ಹಲೋ ಪಲ್ಲೆ ಕಾಡಿನಿಂಚಿನ ಬಿಳುಪೋಗಿ ನಾಡಿಡಿತ್ತಿನ ಮರಕುಲೆ ನಾಶ ಆಗ್ತದೆ. ಕೊಂಡದ ಮರ ಇಜ್ಜಿ, ಗೋಲಿದ ಮರ ಇಜ್ಜಿ, ಪಾಲದ ಮರ ಇಜ್ಜಿ, ಬೊಕ್ಕ ಮಣ್ಣಡಿಕೆ ಇಜ್ಜಿ, ಕಲ್ಲಂಗಾಯಿ ಇಜ್ಜಿ, ಈ ಮರಕುಲೆ ನಾಶ ಆಗ್ತದೆ. ಅಂದ್ ಈತ ಮರ ಕುಡಿತ ತಿಕ್ಕುಜಿ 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 ಸಿರಿ ಪೊನ್ನೆ ತುವಾರ್ ತಿಕ್ಕುಜಿ ಕಾಡಿನಿಂಚಲ ಮನ್ಪುನಿ ನಾಡ್ದಾಕಿ ದಾದ ಮನ್ಪುನಿ ಅದೇ ಪೊಂಗರ್ಲ ಬಾರಿ ಬಂದ ಎಡ್ಡೆ ಎಡ್ಡೆ ಮರಕುಲೆನ್ನೇ ಕಳಿಸುವಿರತ್ತ ಅಂದ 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 ಕಾಡ್ ಕಾಡು ಬುಲೆಪಾದು ನಾಡು ಒರಿಪುಲೆ ಪನ್ಪಿನಂಚಿನ ಒಂಜಿ ವಿಷಯ ಇನಿ ಅಂದ್ ಸರಿ ಸೊಲ್ಮೇಲು ಸೊಲ್ಮೇಲು ಅವೇ ಇತ್ತೆ ನಂಕ್ ಇನಿ ಜನಕುಲೆಗ್ ದಾದಾತನಂದು ಕೇಂಡ ಇತ್ತೆ ಆರಕೇನು ದಾದ ಅಂದ್ ಮಣ್ಣಾಗ ಊರುಡೆ ಮರಜ್ಜಿ ಓಲ ಅಂದ್ ಅವತ್ತು ನಂಗೆ ಐಡ್ದು ಹೆಚ್ಚಿಗೆ ದಾದ ಅಂದ್ ಕೇಂಡ ನಾಡು ಬುಲೆವಡು ಅಂಡ ದುಂಬುಡು ನಮ ಇನಿ ನಮ ನಾಡವೇ ರಾತಿನಿ ಎಂಚ ನಮ್ಮ ನಾಡಿಡು ಬುಲೇದಿನಿ ಎಂಚ ದುಮ್ಮು ಕಾಡೆ ಇತ್ತೀನಿ ನಮ್ಮ ಕಾಡಿಡೆ ಇತ್ತಿನಕುಲು ನಮ್ಮ ಹಿರಿಯರೇ ಆ ಕಾಡಿಡೆ ಇತ್ತಿನಕುಲು ಆ ಬೇಡರ ಮೂಲೊಡ್ದು ನಮ್ಮ ಬೈದಿನಕುಲು ಆ ನಾಗರಿಕತೆತ್ತ ಮೂಲೊಡು ಈರೊಂಜಿ ಪೊರ್ಲುದ ಪಾತೆರ ಪಂಡರು ಎಂಚಿನ ಅಂದ್ ಪಂಡ ಪೂರ ನಮ್ಮ ಇನಿ ಅಂತ್ಯ ಒಂದು ಬೈದಿನ ಈ ನಾಗರಿಕತೆತ್ತ ತುತ್ತ ತುದಿ ಅವು ಅನಾಗರಿಕತೆತ್ತ ಮೂಲಗೆ ಅಂಚಿನ ಸ್ಥಿತಿಕ್ಕಿನಿ ನಮ್ಮ ಬತ್ತದ ಆತನು ನನ್ನ ಕುಡವರ ಎಂಚಿನ ಅವಡು ಕುಡವರ ಒಂದು ಪೂರ ನಾಶ ಆದ ಕುಡ ಬುಲೆಪಾವುನ ಅಂಚಿನ ಸ್ಥಿತಿ ಅಂಡ ನನಗವರ ಕಾಡಾಪುಡ ಬಾರಿ ಬಂಗಂಡು ಕಾಡು ಒಂಜಿ ಕಾಡು ಆಪುಂಡು ಪನ್ಪುನಕ್ಕೆ ಒಂಜಿ ಉದಾಹರಣೆ ಪನ್ಲೆ ಇತ್ತೆ ಕುದುರೆ ಮುಖ ಅವ್ರು ಬಾರಿ ಕರ್ಬದ ಒಂದೇನು ದೆತ್ತೆರ್ ಮೈನಿಂಗ್ ಮಲ್ತುಂಡು ಒಂಜಿ ಕಾಲಡು ಆ ಕುದುರೆ ಮುಖ ಬಂದ ಬಂದಾದ ಒಂಜಿ 3-4 ವರ್ಷದ ಪಿರಾಡು ಯಾನ್ ಪೋಯ ಬಂದಾಗ ಅಲ್ಪ ಕೆಲವು ರಿಸಾರ್ಟ್ ಇತ್ತು ರಿಸಾರ್ಟ್ ಒಂಜಿ ಡಾಕ್ಟರ್ ಮಂಡೇರ್ ನಮ್ಮ ಅವೇನೊಂಜಿ ಸ್ವಾಸ್ಥ್ಯ ಕೇಂದ್ರ ಮಲ್ಪೊಲಿ ತೂವರೆ ಪೋನಗ ಇಡೀ ಈರ್ನ ಕುದುರೆ ಮುಖ ಕೂಡ ದುಂಬುದ ಲೆಕ್ಕನೆ ಮರ ಬುಲೇದು ಮರ ಒಡೆಮುಟ್ಟ ಬುಲೇದನ್ ಮನ್ನಾಗ ಅವುಲು ಬುಡ್ದು ಪೋತಿನಂಚಿನ ಮೆಷಿನ್ ಜೆಸಿಬಿ ಆವಡು ಉಲಾಯ್ದ ನೂರೊಂದು ವಾರದ ಮರ ಬೈದು ಅಂಚನ ಪ್ರಕೃತಿ ಅವೇನು ಸರಿ ಮಲ್ತೋನು ಅಂಡ್ ಐಕ್ ಏತೋ ಸಮಯ ಬೋರ್ಡು ವೆಸ್ಟರ್ನ್ ಘಾಟ್ಸ್ the ನಮ್ಮ ಇಂಪಾರ್ಟೆಂಟ್ ವಿಷಯ ಬಂದಾಗ ಅಗತ್ಯದ ವಿಷಯ ಏನಮನ್ನಾಗ ನಮ್ಮ ದೆತ್ತೊನ್ನಂತಿನ ಶ್ವಾಸಡು ಆಮ್ಲಜನಕ ಬೋಡೆ ಆಮ್ಲಜನದ ಕೊರತೆ ಆಂಡ ನಂಗೆ ಅವು ಸಸ್ಯ ಮೂಲಡ್ದೆ ಬರೋಡು ಈ ಸಸ್ಯಗಳು ಪಗೆಲ್ಡು ಶ್ವಾಸ ಇಂಗಾಲ ಡೈಆಕ್ಸೈಡ್ ಇಂದ ಎತ್ತಂದ್ರೆ ಆಮ್ಲಜನಕ ಪಿದಾಯಿ ಬಿಡ್ಪಾನ್ ಅವು ನಂಗೆ ಉಸುಲು ಕೊರ್ಪುಣ ಅಂಚಿನ ಒಂದು ಆವಡು ನಂಗೆ ಬೋಡತ್ತಿನ ಮರದ ಆವಡು ಇತ್ತೆ ಉದಯ ಕುಮಾರ್ ಶೆಟ್ಟಿ ಗೊತ್ತು ಸುಮಾರು 480 ಬಗೆತ ಗಿಡಮೂಲಿಕೆಗಳು ಐದು ಹೆಚ್ಚಲ ಉಪ್ಪು ಅಂಚಿನ ಗಿಡಮೂಲಿಕೆಗಳು ಈ ವೆಸ್ಟರ್ನ್ ಘಾಟ್ಸ್ ಇತ್ತು ಆ ಮರ್ದದ ಮೂಲಲ ಅವೇ ಇತ್ತೆ ಪ್ರಾಣಿಲೆಗೆ ಬೋಡಾಪನ ಆ ರೀತಿ ಪಂಡೇರು ಮನ್ನಡಕ್ಕಜ್ಜಿ ಒಂದಿಜ್ಜಿ ಮರಕು ಪೋಂಡು ಒಂದು ಅಂಚಾದ ತಿನ್ನರೆಜ್ಜ ಒಂದು ನಮ್ಮ ಮಂಗೇರ್ಲ ನಮ್ಮ ತೋಟ ಬರ್ರ ಪ್ರಾಣಿ ಮನುಷ್ಯನ ಸಂಘರ್ಷ.